ಮುಲ್ಕಿ ಸೀಮೆ ಅರಮನೆ ಧರ್ಮ ಚಾವಡಿದ ಎದುರುಡುಲ್ಲೇನ್ ತುಲೆ ಉಂದೆ ಮುಲ್ಕಿ ನೆಕ್ ಪನ್ಪಿನಿ ಮುಲ್ಕಿ ಸೀಮೆ ಅರಮನೆದ ಧರ್ಮ ಚಾವಡಿದ ಉಂದೆ ಇತ್ತೆ ಐತ ಎದುರುಡೆ ಉಲ್ಲೆ. ಕಾರಣಾತಿ ಒಂದು ರೀತಿಯಲ್ಲಿ ನಮ್ಮ ಮಾಧ್ಯಮ ಇಲ್ಲಿ ದೂರದರ್ಶನ ಪರವಾಗಿ ನನ್ನ ಬೇರೆ ಬೇರೆ ಪತ್ರಿಕೆಗಳು ಅಂತಾರಾಷ್ಟ್ರೀಯ ಮಟ್ಟಡು ಸುದ್ದಿ ಮಾಡ್ತದೆ ನಮ್ಮ ಕಂಬಳ. ಪೂರ ಪಿದರ್ದಿರು ಕಂಬುಲಗ ಪೋಯರೆ ಪಿದರ್ದೆಂಕುಲು. ಇನಿ ಮುಲ್ಕಿಡ್ ಅರಸು ಕಂಬುಲ ಉಂಡು. ಅಂಚೆಂಕುಲು ಮುಲ್ಕಿ ಅರಸು ಕಂಬುಲ ಪೋಯರೆ ಪಿದರ್ದ. ಒಚ್ಚೊಂದುಲ್ಲೆರ್ ಕ್ಲೀನಿಂಗ್ ಕ್ಲೀನಿಂಗ್ ಗಾಡಿ ಕ್ಲೀನಿಂಗ್ ಕ್ಲೀನಿಂಗ್. ಇದು ಅಂಕಲ್ ಬಾಲೆ ಯಾನ್ ಬಾಬುನ ಅಮ್ಮ ಬಾಬುನ ಏನ್ ಬರ್ಚಿ ಸಂಜೆ ನಮ್ಮ ಕಂಬ ಬಾಬುನ ಸಂದಮ್ಮ ಪೂರ ಎಂಕುಲು ಕಂಬುಲ ಪೋಪಿನ. ಎಂಕುಲು ಪೂರ ಕಂಬುಲ ಪೋಪಿನ. ಹಾ, ಬೊಕ ಪಿಸ್ತೂಲ್ ಮುರಣಿ ಕಂದಿನತ ಪಿಸ್ತೂಲ್ ನಾನೇಂಚಿನ ಇಬರ್ ಜಾಸ್ತಿ ಜಾತ್ರೆ ಪಿಸ್ತೂಲ್ ಕಂದಿನತ ಇನಿ ಬೇತೆ. ಗಾಡಿ ಪಿಸ್ತೂಲ್ ಕುಲ್ಲುನು ಜಪ್ಪುಜಿ ಮೇಲೆ. ಅಮ್ಮ ಗಾಡಿ ಕುಲ್ಲುನು ನಿನ್ನ ಅಮ್ಮ. ಹಾ, ಪಿಸ್ತೂಲ್ ಪಿಸ್ತೂಲ್ ಪೂರ. ಆ ಪಿಸ್ತೂಲ್ ಅಮ್ಮ ಪಿಸ್ತೂಲ್ ಗಿಸ್ತೂಲ್ ದಾಲೆಜ್ಜಿಗೆ ಶೇ ಪಾಪ ಬಾಲೆ ಆ ಬಾಲೆ ಒಂಜಿ ಪಿಸ್ತೂಲ್ ಬೋಡಿಯ ಏ ಪಿದಾಡ್ಲು. ನನಂಗುಲ್ ಪೂರ ಕುಲ್ಲೋಡು. ಬ್ಯಾಕ್ ಸೀಟ್ ಪೂರ ಇರಲಿ. ಬ್ಯಾಕ್ ಸೀಟಲ್ಲಿ ತ್ರಿಮೂರ್ತಿಗಳಿದ್ದಾರೆ. ಹಾಯ್ ಗಾಯ್ಸ್, ಎಂಗಳು ಮುಲ್ಕಿ ಪೋಂದಿಲ್ಲ ಕಂಬುಲದ ಬೇರೆ. ಅಂದೆ ನಮಗೆ ಕಂಬುಲ ಓಪನ್ ಮಾಡದಾದ ಪಂಡ ವಿಷಯ ದಾದ ಪಂಡ ಗೊಬ್ಬುನಗ ಪೋಪಿ. ನಮ್ಮ ಓಲು ಎ.ಟಿ.ಎಂ ತೊನ್ನಿಯ. ಕನ್ನಡಿದ. ಓ ಚೊಕ್ಕು ಬೇಬಿ. ಒಂದು ನಮ್ಮ ಮುಲ್ಕಿ ಅರಸ್ ಕಂಬುಲದಂಚಿ ಬರ್ತಾ ಇತ್ತೆ ಮೂಲು ಬಾರಿ ರಶ್ ಇಪ್ಪುಂಡು. ಆಂಡ ಪಾರ್ಕಿಂಗ್ ಪೂರ ಬಾರಿ ಬಂಗ ಆಪುಂಡು ಇತ್ತೆ ತೂಕ ಎಂಕುಲು. ಕಮ್ಮಿ ಆತೀನಿ ಜನ. ಅವು ಇತ್ತೆ ಜಾತ್ರೆ ಮಾರು. ಒಂದು ಕಂಬಳದ ಕಂಡ ತೊಲೆ ತಿರ್ತು ಕಂಬಳದ ಕಂಡ ತೋಜುನು. ಯಾನ್ ಹಸ್ಬೆಂಡ್ ನೆಟ್ ಕುಲ್ದು ರೀಲ್ಸ್ ಮಲ್ತೊಂದುಲ್ಲ ರಡ್ಡ್ ಜನ ರೀಲ್ಸ್ ತುಲೆ. ಕಂಬಳದ ಕಂಡ ತುಲೆ, ಮಸ್ತ್ ಜನ ಉಲ್ಲೆರ್ ತುಲೆ. ಏತ್ ಜನ ತುಲೆ, ಮಸ್ತ್ ರಶ್ ಉಂಡು. ಇತ್ತೇನೆ ಬಯ್ಯ ಆಜಿ ಗಂಟೆ ಆವೊಂದುಂಡು. ಆಜಿ ಗಂಟೆಗೆ ಭಯಂಕರ ರಶ್ ಉಂಡು. ನನತೆ ಕತ್ತಲೆ ಕತ್ತಲೆ ಆನಗ ಕುಡಲ ರಶ್ ಆಪುಂಡು, ಮಸ್ತ್ ರಶ್ ಆಪುಂಡು. ಅಂಚೈತೆ ಎಂಕುಲು ನೆಟೆ ಅಲ್ಪ ಬತ್ತ್ ತಿರ್ಗಿದ್ ಬತ್ತ. ಅಂಚೈತೆ ನೆಟೆ ಒಂಜಿ ರೀಲ್ಸ್ ಮಲ್ಪುಗ ಅಂದಾಂಡ್. ಮುಲ್ಪ ಒಂಜಿ ದಂಡೆ ತಿಕ್ಕುದುಂಡು ಕುಲ್ಲೆರೆ ರೋಡ್ ಸೈಡ್. ಅಂಚ ನೆಟೆ ಕುಲೊಂದು ರೀಲ್ಸ್ ಮಲ್ತೊಂದುಲ್ಲ. ಅಂಚ ಅಮ್ಮನಕುಲು ಪೂರ ಸಂತೆ ತಿರ್ಗೆರೆ ಪೋತೆರ್. ಎಂಕುಲು ಒಂತೆ ತಿರ್ಗಿದ್ ಬತ್ತ ಮುಲ್ ಕುಲೊಂದ. ಎಂದು ಸಂಖ್ಯೆ ಪ್ರೇಕ್ಷಕರು ನಿಖಿಲಣ್ಣ ಅಲ್ಪ ಇದರ ಕಾರ್ ಜಾಪುರದ ಮೂರು ಉಳ್ಳರತ್ತ ಒತ್ತೆ ಬರ್ತುಕೊಳ್ಳಿ. ಆ ಕರೆಂಟ್ಲ ಎಷ್ಟು ಬರ್ತದೆ ಒತ್ತೆ ಬರ್ತುಕೊಳ್ಳಿ. ಸಾಹೇಬಣ್ಣ ಭಾರಿ ವರ್ಷ ಪಿರವು ಅಲ್ಪ ಕುಲ್ಲೋಡ್. ಮುಲ್ಕಿ ಸೀಮೆ ಅರಮನೆ ಧರ್ಮ ಚಾವಡಿದ ಎದುರುಡುಲ್ಲೇನ್ ತುಲೆ. ಉಂದೆ ಮುಲ್ಕಿ ಸೀಮೆದ ಅರಮನೆದ ಧರ್ಮ ಚಾವಡಿ ತೋಜುನತೆ ಉಂದೆ. ನೆಕ್ ಪನ್ಪಿನಿ ಮುಲ್ಕಿ ಸೀಮೆ ಅರಮನೆದ ಧರ್ಮ ಚಾವಡಿದ ಉಂದೆ. ಇತ್ತೆ ಐತ ಎದುರುಡೆ ಉಲ್ಲೆ. ಜನ ಏತು ಜನ ಮಸ್ತ್ ಜನ ಉಲ್ಲೇರು ಮಸ್ತ್ ಜನ ಮಸ್ತ್ ಜನ ಏತು ಜನ ಪೋಯೆರು ಆತಿ ಜನ ಕೂಡ ಬರೋದುಲ್ಲೇರು ಅಂಚ ಒಂದು ಸಂತೆ ಪೂರ ತಿರ್ಗದು ಪೋಪಿನ ಪುಲ ಆಂಡ ಮೂಲ್ ತುಲೆ ಸಂತೆ ಸಂತೆಡ್ ಏತು ಜನ ಉಲ್ಲೇರು ತುಲೆ ಸಂತೆಡ್ ಮಸ್ತ್ ಜನ ಕತ್ತಲೆ ಆಂಡಲ ಜನಕ್ಲೆ ಒಂಜಿ ಖುಷಿ ಸಂತೆ ತಿರ್ಗುನನೇ ಒಂಜಿ ಖುಷಿ ಎಂಚಿನ ಜನ ಎಂಚಿನ ಜನ ಒತ್ತುರ್ದೊಳೆ ಜನ ಆರು. Hello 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 13.3. ಮಯ ಮಯ. ಕಾರ್ಯಕರ್ತರಾದ ಚಿತ್ತಿನ ಮುಗಿತನ. ಹಲೋ, ಅದೇ ದೊಡ್ಡ ಪ್ರಶ್ನೆ ಬೊಕ್ಕ ಪೂರ ಬಾರಿ ಲಾಯಕ್ ಆತಂಕನದ್ದು ಆ ದುರ್ಗಮ್ಮ ಎಂತ ಚೆಕ್ಕ ಬೆಳಕು. ಶಿವಪ್ರಸಾದ ಅಲ್ಲ ಬಲ್ಲು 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 ಬಲ್ಲು. ಕಾಂತ ಪೂಜಾರಿ ಸೇವಾ ಸೇವಾ ದರ್ಶ. ಅಮ್ಮನ ಅಮ್ಮನ ಪುದರ್ ಕೌಸರ್ಗೆ ಕೌಸರ್ ಅಮ್ಮನ ಪುದರ್ ಕೌಸರ್. ಪರಲ್ಲ ಬಲೆ ಹಾ ಐನಾಕ್ ಬಲೆ ಐನಾಕ್ ಬಲೆ ಜಪ್ಪಲ್ ಜಪ್ಪಲ್ ಅಲ್ಪ ಕಾದು ಕೊಡ್ದು ಬರೋಣ ಜಪ್ಪನಾಗಿ ಹಾ ಬಲೆ. ತಟ್ಟ ಕೊಲ್ಲೂರು ಗಜೇಂದ್ರ ಪಾಣಾರ ಒತ್ತ ಸುನೀಲ್ ಸೂರಾಲು ಒಳಗೂರು ಸುನೀಲ್ ಬರೇ ಸುನೀಲ್ ಬಂತು ಆತ್ನ ಊರು ಆತ್ನ ಬೈಲಿ ಬೊಕ್ಕ ಆತ್ನ ಪುದ ಸೂರಾಲು ಒಳಬೇಡು ಸುನೀಲ್ ಮರತ್ತ ಮಗಳನ್ನ ಅವಕಾಶ ಮಂತ್ರಿ ಜಪ್ಪರು ಆ ಜಪ್ಪರು. ಹಲೋ, ಬರ್ತೇನೆ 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 ಬರ್ತೇನೆ. ನಿಮಗೆ ಚಾನ್ಸ್ ಕೊಡ್ಪ ಅಂತ ಮುಡಾಯ್ದ ಕರೆಕ್ಟ್ ಮುಡ್ಪಾರೆ ಜತ್ತಿ ಅಲ್ಲದೆ ಆವು ಆವು ದಾಬಣ್ಣ ಈ ಪರಿಸ್ಥಿತಿಗೆ ಸರಿಯಾದ ನಮ್ಮ ವ್ಯವಸ್ಥೆ ಹೊಂದಾಣಿಕೆ ಒಂದು ಹೋಗುಣ ಏನಿ. ಹಲೋ. ಒಂಜಿ ಪಾರ್ಕಿಗ್ ಉಂತದ ಜ ಗಾಡಿ ಮುಲ್ಪ ಬಾರಿ ದೂರ ಪಾರ್ಕಿಂಗ್ ಉಂತದಿನಿ ಅಂಚೆ ತಡೆ ಪೋಂದುಲ್ಲ ನಡ್ತೊಂದು ನಡ್ತೊಂದು ಪೋಂದುಲ್ಲ ಒಂದು ರೋಡ್ ಪಾರ್ಕಿಂಗ್ ಉಂತದ ಕತ್ತಲೆಡ್ ಉಂಡು ಅಣ ಮಸ್ತ್ ನಡಪೆರೆ ಉಂಡು ಸಾಕಾಪುಂಡು ಅಮ್ಮಗ್ ನಡಪೆರೆ ಆಪುಂಡು ಗೊತ್ತಾಪುಜಿ ಅಣ ಎಂಕುಲು ನಡ್ತೊಂದು ಬರೋನುಲ್ಲ. ಒಂದು ರೋಡ್ ಮೂಲುಲಾಯಿ ಪಾರ್ಕಿಂಗ್ ಮಸ್ತ್ ಜನ ರಶ್ ಉಂಡು ಅಂಚ ಪಾರ್ಕಿಂಗ್ ಮೂಲು ಕೊಡ್ತೀರು. ಮೂಲು ಗ್ರೌಂಡ್ ಪಾರ್ಕಿಂಗ್ ದೀತ ಮೂಲು ಕೊಡ್ತೀರಿ ಪಾರ್ಕಿಂಗ್ ಜಾಗ ಅಂಚ ಇಡೀನೇ ಬರೋಡು ಆಪುಂಡು ಉಂಡೆಂಗಲ ಗಾಡಿ ಮುಲ್ಪ ಬತ್ತ ಇತ್ತೆ ಮುಲ್ಪ ಉಂಡು. ಅಂದ್ ಧೂಳು ಮಸ್ತ್ ಉಂಡು. ಅಲ್ಲೇ ಅಮ್ಮ ನಡ್ತೊಂದು ಬರೋದಿಲ್ಲ ಅಲ್ಪಡ್ದು. ಅಮ್ಮ ಪಪ್ಪ ಸಾಕಾಪುಡು. ಅವು ಬೆಟ್ಟದಲಕ ಏರೋಡು ಹಾಪುಂಡು. ಇತ್ತೆ ಎಂಕುಲು ಅಜ್ಜಿಲ್ಲಡೆ ಬತ್ತ, ಅಜ್ಜಿಲ್ಲಡೆ ಮಾಮನೆಲ್ಲಡೆ. ಮೂಲು ಕಂಬಳದಾನಿ ಮೂಲು ಗೌಜಿ ಉಂಡು, ವನಸ್ಪುರ ಉಂಡು. ಅಂಚ ಇತ್ತೆ ಎಂಕ್ಲೆನ್ ಲೈದೇರು ಕಂಬಳದಾನಿ ಬಲೆ ಪಂದ. ಇತ್ತೆ ವನಸ್ಗೆ ಪೋಂದುಲ್ಲ ಎಂಕುಲು ಅಜ್ಜಿಲ್ಲಡೆ ಪಂಡ ಮಾಮನೆಲ್ಲಡೆ ಪೋಂದುಲ್ಲ. ಉಂದು ನೆಟೆ ಪೋಡು ಮಾಮನೆಲ್ಲಾಗ ಅಂಚ ಪೋಂದುಲ್ಲ. మీరు ಧಾರವಾಡದಾರು ಬೈದೇರು ಕಮ್ಮಲಾಗಿ. ಬೇರೆ ಕಮ್ಮಲಾಗಿ ಧಾರವಾಡದಾರು ಬೈದೇರು. ತುಳ ಮಾತకులు ಪಟ್ಟಣ ಮಾತకులు ಪಟ್ಟಣ. ವನಸ್ಪಂತೊಂದುಲ್ಲ ಕೋಳಿ ತಗೊಂಡು ಕೋಳಿ. ಧಾರವಾಡದಾರ್ಲ ಧಾರವಾಡದಾರ್ಲ ಸುರತ್ಕಲ್ದಾರ್ಲ ಒಂದೊಂದುಲ್ಲೆ. ಬರ್ಪ ಮಾತಾಡಲ್ಲ. ಬಾಯ್ ಬಾಯ್. ಆ ಧಾರವಾಡಕ್ಕೆ ಎಂಕುಲು ಬರ್ಪ ಒಂಜಿ ದಿನ. ಧಾರವಾಡ ಖಂಡಿತ ಬರ್ಪ ಬಲ್. ಎಂಗ್ಲೇನ್ ಧಾರವಾಡ ಬರಲ್ಲ ಎತ್ತೋದಿಲ್ಲೇರು. ಆ ರಜೆ ಇಟ್ಟು ಧಾರವಾಡ. ಓಕೆ, ಡನ್ ಡನ್ ಡನ್. ಅಲ್ಲ ಶಿವನ್ನೆ ತುಲೆ ಮುಲ್ ತುಲೆ ನಾನು ಪ್ಲೇಟ್ ತಚ್ಪದಿನಿ. ಬಾರಿ ಬೇಜ ಇಂಚು ಬಲೆ ಇನ್ನೂರ ಅಲ್ಲೇ ತುಲೆ. ಅದು ಕತ್ತಲೆ ಉಂಟು, ಲೈಟ್ ಬಾ. ರೈಸ್ ಅಡವೆ ಮೀನುಗೋಡು. ಆ ಮೋನ ಮೀನಿಗೆ ಕತ್ತಲೆ ಉಂಟು ತೋಚಿ. ಇತ್ತೆ ರೈಸ್. ಹಾ, ಇತ್ತೆ ರೈಸ್ ರೈಸ್. ಅಲ್ಲೇ ತುಲೆ ಅಡ್ಡೆಲ ಕೋರಿದ ಕಜಿಪುಲ ಉಂಡು. ಏ ಎಗ್ ಉಂಡು, ಎಗ್ ಅಲ್ಲಿ ಎಗ್ ಮುಚ್ಚಿದ್ದೀನಿ. ಧಾರವಾಡ ಧಾರ ಧಾರವಾಡಕ್ಕೆ ಲೆತ್ತೊಂದು. ಬಾಯ್ ಧಾರವಾಡದಾರ ಎಂಗ್ಲೆ ಧಾರವಾಡ ಬರಲಿ ಎತ್ತೊಂದುಲ್ಲೇರು. ಅಂಚ ಒಂಜಿ ದಿನ ನಮ್ಮ ಧಾರವಾಡಕ್ಕೆ ಪೋಯಿ ಅವೇ ಅಂಚೆನೆ ಎಂಕಲ್ನ ಒನಸಾಂಡ್ ಎಂಕುಲು ಮೊಲ್ತುಡ್ರೆ ಇತ್ತೆ ಪಿದಡೊಂದುಲ್ಲ. ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. Thanks for watching. ನೆತ್ತ ಪಾರ್ಟ್ 2 ವೀಡಿಯೋಲ ಬರ್ರೆಂಡು. ಅಂಚ ಪಾರ್ಟ್ 2 ವೀಡಿಯೋ ಮಲ್ತದು ಅಪ್ಲೋಡ್ ಮಲ್ಪೆ ಕಾಪುಲೆ. ಪಾರ್ಟ್ 2 ವೀಡಿಯೋ ಬರ್ಪುಂಡು ಆಯ್ನಾತ್ ಬೇಗ. Thanks for watching.